ಅದ ನಿನ್ನ ಬಾತಲೆ ಮತ್ತೇನು ಏನ್ ಬಾತಲೆ ಅತ್ತ ಮಾರಾಯ ಪ್ಯಾಂಟ್ ಬಾರ್ದ ನೇ ಅರ್ನ ಪಾತೆರ ಚೂರು ನಾಳೆ ಅಡ್ಡ ಬರ್ನು ಅರ್ನ ಬುದ್ಧಾರಿ ಭಾಸ್ಕರಿ ಒಂತೆ ಪರ್ಪಿನ ಅಭ್ಯಾಸ ಉಂಡ ಒಂತೆತ್ತು ಮೂಕು ಬಿಟ್ಟ ಬರ್ಪೀರ್ ಅಂದ ಬೇ ಮೂಗು ಮುಟ್ಟ ಬರ್ಪಣ ಬೇ ಯಾವ ಏನ್ ದೂತಿ ಇಜ್ಜಿದ ಮಾತ್ರ ಪಾಕ್ಪಿನ್ ಡ್ಯೂಟಿ ಇಜ್ಜಿಂದ ಬರ್ಪಿನ್ ನೀವು ಡ್ಯೂಟಿ ಮಾಡ್ಬಿಡು ಅವನನ್ನ ತಿಕ್ಕದ ಹೌದು ಈ ಮುರಣಿ 24 ತಾರೀಕು ದಾನಿ ನಮ್ಮ ಲೀಡ್ಸ್ ವೈನ್ ಶಾಪ್ಡು 500 ರೂಪಾಯಿದ ಮಾಲ್ದೆ ತೊಂದನ ಓ ಲಾಮ ದೇವಲೆ ಮೇರೆ ನಾಲ ತಾಮಂದ ಗುಲುಕಿಲ ತಪ್ಪ ಸಾಮಾನ್ಯ ಬೊಗ್ಗುಲ ತೊರೂಪಿ ಇಲೆಗ ಕಾರ್ಮಿಕ ಶಕ್ತಿ ಉಂಡು ಅವು ಎಂತ ಗೊತ್ತಾಯ್ನಿ ಗುದುಕುಲೆ ಕರ್ಮ ನಿನ್ನ ಯಾನ್ ಜಾತಕಿಗೆ ನೆಕ್ ನಿನ್ನ ಪಾಸ್ಬುಕ್ ಕೊಡ್ತಾನ ಬೇ 500 ರೂಪಾಯಿದ ಸ್ವೈಪ್ ಮಂತನ ಪಾಸ್ಬುಕ್ ಎಂಟ್ರಿ ಆಪುಜಾ ಮುಜಿ ಕಾಸ್ತಾಯ ಸನ್ ಪ್ರೀಮಿಯಂ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಶನಿವಾರ ರಾತ್ರಿ 8 ಗಂಟೆಗೆ, ಆಯ್ತಾರ ಮಧ್ಯಾಹ್ನ 12 ಗಂಟೆಗೆ ನಿಕ್ಲೆನ V4 ನ್ಯೂಸ್.